ರಾಂಡೆಲ್ಲ ಬರ್ಪೇದಪ್ಪ ಅಂತಂದು ಎಕ್ಕಡೆ ಇಂಕ್ ಕಮೆಂಟ್ ಆಪ್ಷನ್ ತೋರಿಸ್ಕೊಂಡು ದಾದ ಹಾಕಿದ್ರು ನಂದು. ಹಾಯ್ ಇತ್ತ ಕಮೆಂಟ್ ಪೆರಾಪು ನನಕ್ಲೆಗ್ ಲೈವ್ಡ್ ಚಾಟ್ ಆವೊಂದು ಜಣಸಿಸ್ ಅವೇ ನಿನ್ನೆ ದಾನೆ ಮೆಸೇಜ್ ಬರೋಂದುಜಿ ಪಂದಂದು ಮೇ ಬಿ ಅಂದಾದನ ಸೆಟ್ಟಿಂಗ್ ಮನ್ಪುನಗ ಕೈ ತಾತದ ಮಿಂದ ಅದನ್ನ ಆಂಡ ಪಂದಂದು ಲಾಸ್ಟ್ಗೆ ಮೆಗ್ದಿ ಮೆಸೇಜ್ ಅಂತ ಆಡಿ ಪಾಡಿಯಲು ಕಮೆಂಟ್ ಆಫ್ ಆತನೆ ಅಂಡ್ ಕಮೆಂಟ್ ಮನ್ಪರೆ ಆಪುಜಿ ಪಂದ ఇక్కడ ಪಾಪ 8 ಜನ ಕಮೆಂಟ್ ಮನ್ಪರೆ ಟ್ರೈ ಮಾಡ್ತಾರೆ ದಾನ ಮಾರೆ ಶೇ ಯಾನ್ ಹುಷಾರಿಲ್ಲ ಬಿರುವ ಈರೆಂಚೋಲ್ಲರು ಸನ್ ಹಾಯಕ ಲೈವ್ ಆಫ್ ಆದಿತ್ತು ಅಂದ ದಾದ ವಿಷಯ ಪಂಡ ಮೇ ಬಿ ಎನ್ನ ಕೈ ಆಗದು ಅವು ಚಾಟ್ ಆಫ್ ಆದಿತ್ತು ದಾದನ ಹಾಯ್ ಸಿಸ್ ಚಾಪರಿಯರ ಹಾ ರವೀಶ್ ಇಜ್ಜಿ ಅನ್ ಚಾಪಾರ್ ಪೂಜಿ ಎಂಕ್ ಹ್ಯಾಬಿಟ್ ಇಜ್ಜಿ ಚಾಪಾರ್ ಪೂನ ಇರ್ನಾಂಡೆ ಬಿರುವ ಗಮ್ಮತ್ತ ಚೌತಿ ನಮಕ್ಕಿಜ್ಜಿ ಚೌತಿ ಪಂಡ ಬರ್ಪಿ ತಿಂಗಳು ಪಪ್ಪನ ವರ್ಷ ಒಂಜಿ ವರ್ಷ ಆದ ಚರ್ಚ ಎಲ್ಲಡೆ ಚೌತಿ ಗಮ್ಮತ್ತಿ ಜಿಪ್ ದೇಯಿ ಮಾತ ಚೌತಿ ಗಮ್ಮತ್ತುಂಡು ಇನಿ ಎಂಕ್ಲ ಇಲ್ಲ ಕೈತೆಲ್ಲ ದೇವೇರ್ ಲಕ್ಕೆರೆ ಪಂಡ ಗಣಪತಿನ ವಿಸರ್ಜನೆ ಮಲ್ಪನ ಅಂಚಿನ ದಿನ ಇನಿ ಅಂಚ ಟ್ರಕ್ ಮಾತ ಬರ್ರೆ ಉಂಡು ನಾಸಿಕ್ ಚೆಂಡೆ ಸಮಥಿಂಗ್ ಮತ್ತೆ ಉಪ್ಪುಂಡು ಟ್ಯಾಬ್ಲೋಸ್ ಮಾತ ಅಂಚೆನೆ ಎಂಕ್ಲಿಲ್ಲ ಕೈತೆಲ್ಲ ರಾಗ ಸುರಭಿ ಪನ್ಪನ ಅಂಚಿನ ಒಂಜಿ ಪ್ರೋಗ್ರಾಮ್ ನಡಪರು ನಡೆ ಪೋಯರುಂಡು ಸೊ ಎಲ್ಲದ ಬ್ಲಾಗ್ ಮಸ್ತ್ ಎಡ್ಡೆ ಉಪ್ಪುಂಡು ಮಸ್ತ್ ಒಂಥರ ಖುಷಿ ಆಪುನ ಅಂಚಿನ ಬ್ಲಾಗೆ ಎಲ್ಲದ ಉಪ್ಪುನ ಅಂಚಿನ ಶ್ರೀಕೆ ಹಾಯ್ ಪೂಜಾ ಹಾಯ್ ಸಾಗರ್ ಬಿರ್ವಾ ಹಾಯ್ ಹಲೋ ಹರೀಶ್ ಹಲೋ ಪೂಜಾ ಈರ್ ಪಣ್ಣ ಮಸ್ತ್ ಇಷ್ಟ ಥ್ಯಾಂಕ್ ಯು ಧನ್ವಿತಾ ಪೂಜಾರಿ ಏನ ಕಜಿಪಕ್ಕ ಕಜಿಪು ಟೊಮೆಟೊ ಸಾರು ಹಪ್ಪಳ ಶ್ವೇತಾ ಹಾಯ್ ಆಸ್ಮಾ ಬೆಳಪು ಹಾಯ್ ಜಯರಾಮ್ ಹಾಯ್ ಹಾಯ್ ಯಾನ್ ಅಲ್ಲೊಂಜಿ ಪೋಲ್ ಪಾಡ್ದೆ ತೂಲೆ ಅಭಿಮತಾಗಿ ಇಂಟರ್ವ್ಯೂ ಪೋದಿತ್ತತೆ ಎನ್ನ ಪಾಡ್ಕಾಸ್ಟ್ ಮಂತಿತ್ತರ ಅಭಿಮತ ಚಾನಲ್ಡ್ ಸೊ ಐತ ಬಗ್ಗೆ ಪನ್ನಡ ಬೊಚ್ಚ ಪಂದಂದು ಪಾಡ್ದೆ ಇಟ್ 56% ಎಸ್ ಬೈದ್ರು 44% ನೋ ಬೈದ್ರು ಸೊ 18 ವೋಟ್ಸ್ ದವು ತುಕ ಒಬ್ಬ ಮೆಸೇಜ್ ಬಂದು ಪಟ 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 ರಂಗೋಲಿ ಡಿಸೈನ್ಸ್ ಬೈ ಯೋಗಿತಾ ಹಾಯಕ್ಕ ಎಂಚುಲರು ಹುಷಾರುಲು ಇರೆಂಚುಲರು ಚಶ್ಮಿತಾ ಎಸ್ ಹಾಯಕ್ಕ ಹೆಲೋ SSKT ದಾದಿ ತೆಲಿಪುನ್ ಧನ್ವಿತಾ ಪೂಜಾರಿ ಬೇಲಾಂಡೆ ಬೇಲಾಂಡಿ ಬೇಗ ಬೈದೆ ಬೇಲೆ ಮುಲ್ ಬ್ಲಾಕ್ ಇರ್ಲಿಕ್ಕೆ 6 ಗಂಟೆಗೆ ರೋಡ್ ಬ್ಲಾಕ್ ಆಪು ನಮ್ಮ ಪಂಡಿತ ಹೌಸ್ದ ಹೈವೇ ಸೊ ಅಂಚಾನ ಮ್ಯಾಮ್ ಎಲ್ಲರೂ ಆಫೀಸ್ ಪಂಡದು ಬೇಗ ಬತ್ತೆ ಆಸ್ಮ ಬೆಳಪು ನನ್ನ ಮಗಳಿಗೆ ನೀವಂದ್ರೆ ತುಂಬ ಇಷ್ಟ ಹೌದಾ ಹಾಯ್ ಹೇಳಿ ನಿಮ್ಮ ಮಗಳಿಗೆ ಕ್ಯೂಟ್ ಕ್ರಾಫ್ಟ್ ಪೂವಿ ಇರ್ನ ಫೇವ್ ಫುಡ್ ದಾದೆ ಬೇಯ್ಪದ ಪಂಡ ದಾದೆಲ್ಲ ತಿನ್ಪೇನ್ ಫೇವ್ ಪಂಡ ಅಂಚಿ ಫೇವ್ ಪಂಡ ಚಾಕ್ಲೇಟ್ ಬುಕ್ ಐಸ್ ಕ್ರೀಮ್ ಬಿರುವ ಏಪ ಜಾಯಿನ್ ಇರು ದೂರ ಜಾಯಿನ್ ಅಭಿಮತಗ್ ಜಾಯಿನ್ ಅತ್ತು ಅಭಿಮತಗ್ ಇಂಟರ್ವ್ಯೂ ಪಂಡ ಬೇಲದ ಇಂಟರ್ವ್ಯೂ ಅತ್ತು ಎನ್ನ ಲೈಫ್ ಇಂಟರ್ವ್ಯೂ ಪಂಡ ಒಂಜಿ ಲೈಫ್ ಜರ್ನದ ಬಗ್ಗೆ ಕೇನು ಅಂಚಿನ ಒಂಜಿ ಆಪರ್ಚುನಿಟಿ ಆಗ್ಲಿಂಗ್ ಕೊಡ್ತಿರ್ತೀರಿ ಪಂಡ ಏನೆದ್ರು ಒಂಜಿ ಆಂಕರ್ ಕೊಲ್ದಿಪ್ಪರು ಆಕಲೆಂಡ ಕೇನಿರು ಇರಾಗ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ಬಾರ್ದು ದಾದ ಇನ್ಸ್ಪಿರೇಷನ್ಸ್ ಬೊಕ್ಕ ಕೆಲವು ಕ್ವಶನ್ಸ್ ಮಾತ ಐತೆ ನಿಖಲ್ ಶರಣ್ ಚಿಲಿಮಿನ ಪಂಡ ಪವರ್ ಹೌಸ್ ನೆಟ್ ಪಾಡ್ಕಾಸ್ಟ್ ತೂದಿಪ್ಪಾರತೆ ಅಂಚೆನೆ ಬಟ್ ಅದು ಯೂಟ್ಯೂಬ್ ಚಾನಲ್ ಒಂದು TV ಚಾನಲ್ ನ್ಯೂಸ್ ಚಾನಲ್ ಅಭಿಮತ ಪಂಪನ ಚಾನಲ್ಡ್ ಮೀನಾ ಹಾಯ್ ಡಿಯರ್ ಹಲೋ ಧನ್ವಿತಾ ಪೂಜಾರಿ ಬರ್ಸ ಉಂಡೆ ಬರ್ಸ ಪಗೆಳಿತ್ತು ಮುಗಲ್ ಪಾಡ್ದು ಗೊತ್ತು ದಾದ ಪಂದಂದ್ ಜೀವಿತ ವಿ ಪೂಜಾರಿ ಚೀನ್ ಟಪಾಕ್ ಡಮ್ ಡಮ್ ಕೆಪ್ಟುಗುಲ ಮಂಗ ಆಸ್ಮ ಬೆಳಪು ನಿಮಗೆ ಕೂಡ ಹಾಯ್ ಅಂತೆ ಥ್ಯಾಂಕ್ ಯು ದೀಕ್ಷಾ ಪೂಜಾರಿ ಹಾಯ್ ಸಂಪತ್ ಕುಮಾರ್ ಹಾಯ್ ನಮಸ್ತೆ ಸಿಸ್ಟರ್ ಹಾಯ್ ಅವು ಅಭಿಮತದ ಇಂಟರ್ವ್ಯೂ ಪಂಡತೆ ಅವು ಮೇ ಬಿ ಬರ್ಪಿನ ಐತಾರ ಬರ್ಪಿನ ಶನಿವಾರ 14 ತಾರೀಕಿಗೆ ಅಭಿಮತ ಚಾನಲ್ಡ್ 7 ಗಂಟೆಗೆ ಟೆಲಿಕಾಸ್ಟ್ ಆಪುಂಡು ಮೇ ಬಿ ಪನ್ಪೆ ಕನ್ಫರ್ಮೇಷನ್ ಇಕ್ಲಿಗೆ ನನ್ನ ಬ್ಲಾಗ್ ಕೊರ್ಪಾಕ್ಲಕ್ಕೆ ಎಂಕನ್ಸ ಎನ್ನುಂಡು ನೆಕ್ಸ್ಟ್ ಎನ್ನ ಎಪಿಸೋಡ್ ಇಪ್ಪು ಪಂದ ತೂಕ ಬೊಕ್ಕ ದಾದ ಪಂದಂದು ಯಾನೇ ಎಕ್ಸೈಟೆಡ್ ಅದುಲೆ ದಾದ ಪಾತಿರ್ದ ಪಂದ ಎಂಕೆ ಗೊತ್ತು 1 ಗಂಟೆದ ಶೋ ಅವು ಎಂಕ್ ದಾದ ಮತ ಪಾತಿರ್ದೆ ಗೇಮ್ಸ್ ಮಾತಿರ್ತೀನಿ ಮಸ್ತ್ ಫನ್ ಆದಿತ್ತಡು ನಿಕ್ಲೆಗೆ ಎನ್ನ ಲೆವದ ಬಗ್ಗೆ ಮತ ಗೊತ್ತುಜ್ಜಿ ಅವು ಆಕಲ್ನ ಎಪಿಸೋಡ್ ನಿಕ್ಲೆ ಫಿಯರ್ ತಿಕ್ಕು ನಿಕ್ಲೆಗ್ ಬುಲ್ತುದಿನಲ್ಲ ಉಂಡು ಖುಷಿತಲ ಉಂಡು ಐಟ್ ಮಾತಲ ಉಂಡು ಐಟ್ ಮೆಸೇಜ್ ಪೋಯಿನಿ ಮಾರೆ ದಿಶಾ ಹಾಯ್ ಸಂಪತ್ ಕುಮಾರ್ ಹಾಯ್ ನಮಸ್ತೆ ಸಿಸ್ಟರ್ ಹಲೋ ತನ್ವಿತಾ
పోవరిజ చೌತಿಗ್ ಪೋಯರುಂಡು ಚತುರ್ಥಿಗ ಪೋಯರುಂಡು ಇತ್ತೆ ನಾನು ಪೋಪುನು ಒಂಜಿ 7 ಗಂಟೆ ಅನಗ ಆಸ್ಮ ಬೆಳಪು ನಾನು ಲೈಕ್ ಮಾಡಿದೆ. ಥ್ಯಾಂಕ್ ಯು ವಿಜು ಶೆಟ್ಟಿ. ಹೆಲೋ ಸಿಸ್ಟರ್. ಹೆಲೋ ಯಕ್ಷಿತಾ. ಹಾಯ್ ಚಶ್ಮಿತಾ. ಕವಿತಕ್ಕನ ಗಿಫ್ಟ್ ತಿಕ್ಕಂಡ ಕವಿತಕ್ಕನ ಗಿಫ್ಟ್ ಬೇಗ ತಿಕ್ಕೊಂಡು ದಾದೊಕ್ಕರು ಪಿರ್ಪಲ್ ಮಸ್ತ್ ಎಕ್ಸೈಟೆಡ್ ಅದುಲ್ಲೆ ಯಾನು ಇಜ್ಜ ದಾದೊಕೊಂಡ ಲಿಂಕ್ ಓಕೆನೆ ಪಂಡ ಅವು ನಿಜ ಗ್ರೇಟ್ ಅತ್ತೆ ಒಂಜಿ ಪಂಡ ಅರೆಗ್ ದಾಲ ಇಟ್ಟು ನಮ್ಮ ಲಾಭ ತಿಕ್ಕುಜಿ ಅಂಚ ಮತ್ತ ಕಾಂಟೆಸ್ಟ್ ಮಂತಂಡ ಪಂಡ ಅರೆಗ್ ಒಂಜಿ ಲೆಕ್ಕ ಲಾಸ್ ದೆ ಪಂಡ ಆರ್ ಕೈಡ್ದು ಕಾಸು ಪಾರ್ದು ಆ ಕಾಂಟೆಸ್ಟ್ ವಿನ್ ಆಯ್ನಕ್ಲೆಗ್ ಗಿಫ್ಟ್ಸ್ ಕೊರ್ಪುನ್ ಮಾತ ಸೊ ನಿಕಲ್ ಮಾತ ಸಪೋರ್ಟ್ ಮನ್ಪ್ಲೆ ಅರೆಗ್ ಬೊಕ್ಕ ಹೊಳಕೊಂಡ್ ಮೆಸೇಜ್ ಕ್ಯೂಟ್ ಫೇವ್ ಔಟ್ಫಿಟ್ ಸಾರಿ ಮೀನಾ ಸಂಡೆ ದಾದ ಸ್ಪೆಷಲ್ ಡಿಯರ್ ಸಂಡೆ ದಾದ ಸ್ಪೆಷಲ್ ಇಜ್ಜಿ ಯಾನು ಬೇಲಿಡ್ದು ಬತ್ತಿನ ಆತ್ರೆ ಬೊಕ ನಿಪಿದೆ ಮತ್ತೆ ಪೋರುಂಡದೆ ತೂಡ್ದಾದ ಪಂದಂದು. ಯಕ್ಷತಾ ಶೆಟ್ಟಿ ಪಾರ್ಟ್ ಟೈಮ್ ಎಂದ ನೆಟ್ವರ್ಕ್ ಪೋಣು ರನ್ನೆ ಪಾರ್ಟ್ ಟೈಮ್ ಓಕೆ. ಜ್ಯೋತಿ ಕುಲಾಲ್ ಹಾಯ್. ಹರ್ಷಿತಾ ಪೂಜಾರಿ ಹೆಲೋ. ಹರ್ಷಿತಾ ಪೂಜಾರಿ ಏನ್ ಚೊಲ್ಲ ಯಾನು ಹುಷಾರುಲ್ಲ. ಸುಪ್ರೀತಾ ಹರೀಶ್ ಹೆಲೋ. ನೈಟ್ ದ ಡಿನ್ನರ್ ರೆಡಿ ಆಂಡಿ ನೈಟ್ ದ ಡಿನ್ನರ್ ರೆಡಿ ಆಗಿ ಬೇಲಿಡ್ದು ಬತ್ತಿನ ಆತ್ರೆ ನನ್ನ ಮನ್ಪೋಡು ತೂಡ್ದಾದ. ಹರ್ಷಿತಾ ಪೂಜಾರಿ ಗಮ್ಮತ್ತೆ ಚೌತಿ ಗಮ್ಮತ್. ಧನ್ಯತಾ ಪೂಜಾರಿ ಓಕೆ ಬಾಯ್ ಬಾಯ್. ಆಸ್ಮಾ ಮೆಸೇಜ್ ಅಷ್ಟು ತೋಜೊಂದಿಜ್ಜಿ ಮೆಸೇಜ್ ದಾದ ಬೊಕ್ಕ ವಿಶೇಷ ಮಾತ ಮಮತಾ ಸಾಲ್ಯಾನ್ ಹೆಲೋ. ವೇರ್ ಯು ಬ್ರದರ್ ಯಾರು ಆಯಗಿನ್ಯ ಮರ್ಯಾದೆ ಆಯ್ ಮುಲ್ಲೆ ಪಿದೈ ಹಾಡಿಡುಲ್ಲೆ. ಹರ್ಷಿತಾ ಪೂಜಾರಿ ವಿಶೇಷ ಈರ್ಪನುಡು ವಿಶೇಷ ಯಾಂದ ಇತ್ತ ಪನ್ಪುನೆ ವಿಶೇಷ ದಾಲಿಜ್ಜಿ. ಅಕ್ಷತಾ ಡೈಲಿ ವ್ಲಾಗ್ಸ್ ಹಾಯ್ ಎಂಚೊಲ್ಲ ಹುಷಾರುಲ್ಲ ಈರೆಂಚೊಲ್ಲರು ತುಳುನಾಡು ಹೆಲೋ. ಹರ್ಷಿತಾ ಪೂಜಾರಿ ಎಂಕ್ಲೆನ ಅಂಚಿ ಬಲೆಯಕ್ಕ ಶಿರುವಾಗ ಒಬ್ಬ ದೇವರ ಶಿರುವಾಗ ಎನ್ನ ಇಲ್ಲು ಪುನುಕುತ್ತಾಡ ಮುಲ್ತು ಸ್ಟೇಟ್ ಬ್ಯಾಂಕ್ ಪೋಪುನೆ ಮಲ್ಲಯ್ಯನ್ ಅವು ಬಿಡ್ಲೆ ಡೆಲ್ಲಿ ಪೋಪುಂದೇನೆ ಮಲ್ಲಯ್ಯನ್ ಅಡಿ ಶಿರುವಾಗ ಏತು ದೂರ ಓ ಎಂಕ್ ಟ್ರಾವೆಲ್ ಸಿಕ್ನೆಸ್ ಉಂಡು ಕಕ್ಕದು ಇರಗು ಹಾಲಿಡೇ ಇಜ್ಜಡಿ ಫೆಸ್ಟಿವಲ್ಸ್ ಯಾನ್ ದೆತ್ತಿಜಿ ಹಾಲಿಡೇ ಪಂಡ ನಮಕ್ ಮನ್ಪೇರಿಜಿ ಪೊಪ್ಪ ತೀರ್ದು ಒಂಜಿ ವರ್ಷ ಆತಿಜತೆ ಅಂಚ ಅದ್ದಾಯ ಪೊಕ್ಕಡೆ ರಾಜ ವೇಸ್ಟ್ ಮನ್ಪುನು ಎಲ್ಲ ಜಿಂಕ್ ಬರ್ಡೇಗ್ ಬೋರ್ಡ್ ರಜೆ ಅಂಚ 15 ಗೊಂಜಿ ಕೊಡಿಗೆ ಪೋಯರುಂಡೆ ಕಡೆ ಪಂದಿತ ಯಾನ್ ಸರ್ಪ್ರೈಸ್ ನಿಕ್ಲೆ ಗೊಂಜಿ ಅಂಚ 15 ಗೊಂಜಿ ಕೊಡಿ ಪೋಯರುಂಡೆ ರಜೆ ಬೋರ್ಡು ಸೊ 15-16 ರಜೆ ಯಾನ್ ಬೊಕ ಎಲ್ಲ ರಜೆ ಯಾನ್ ಅಂಚ ಸಾರಿ ಪಾಡ್ಲೆ ಶೋಕ್ ತೋಜುವರ್. ಥ್ಯಾಂಕ್ ಯು ಸುಪ್ರೀತಾ. ಸರಿತಾ ಹಾಯ್ ಜೀವಿತಾ ಹೆಲೋ. ಕರ್ಮು ಮಾತ ತಿಂದಾಣ ನಿಖಿಲ್ನ. ಕ್ಯೂಟ್ ಕ್ರಾಫ್ಟ್ ಪೂರ್ವಿ ಫೇವ್ ಸಬ್ಜೆಕ್ಟ್ ಫೇವ್ ಸಬ್ಜೆಕ್ಟ್ ಎನ್ನ ಎಂಕ್ PUC ದಿಪ್ಪುನಾಗ ಪೊಲಿಟಿಕಲ್ ಸೈನ್ಸ್ ಮಸ್ತ್ ಫೇವ್ರೇಟ್ ಎನ್ನ. ಏರೋಪ್ಲೇನ್ ಪೋನು ನಾನು. ನಯನಾ ಪೂಜಾರಿ ಹಾಯ್. ದಿವ್ಯಾ ಎಸ್ ಹಾಯ್. ಪೂಜಾರಿ ದೀಪ್ತಿ ಹಾಯ್ ಡಿಯರ್ ಹೆಲೋ. ವಿಜು ಶೆಟ್ಟಿ ಇರ್ನ ಬಾಂಬೆಗ್ ಟೂರ್ ಏಪುಂಡು ಇರಿನ ಬಾಂಬೆ ಯಾನ್ ಟೂರ್ ಮಾತ ಪೋಪುಜಿ ಬಾಂಬೆ ಬುಡ್ಲೆ ಕುಡ್ಲಾ ಪೋಪುಂದನೆ ಮಲ್ಲನೆ ಕಡೆ ಮಲ್ಲಕನೆ. ಧನಂಜಯ್ ಅಮೀನ್ ಹಾಯ್ ಎಂಚ ಉಲ್ಲರ್ ಧನಂಜಯ್ ಅಮೀನ್ ಮಸ್ತ್ ಕತೆ ಯಾನ್ ಹುಷಾರುಲ್ಲ ಇರೆಂಚ ಉಲ್ಲರ್. ನೆಕ್ಸ್ಟ್ ಹೋಸ್ಟ್ ಓಲ್ಡ್ ಇಯರ್ ಮೀನಾ. ನೆಕ್ಸ್ಟ್ ಹೋಸ್ಟ್ ಹೆಂಗ್ ಬುಕ್ ಆತಿಜಿ ಬುಕ್ ಆತಿ ನನ್ನ ಡಿಸೆಂಬರ್ 12ಗ್ ಅದು ತುಮ್ ಗೊತ್ತುಜಿ ಪ್ರೋಗ್ರಾಮ್ಸ್ ಬರ್ಪುಂಡು ಜಪಂದೆ ಎನ್ಕ್ವೈರೀಸ್ ಬರೊಂದುಂಡು ಕನ್ಫರ್ಮ್ ಆವೊಂದು ಜಾತೆ ಬುಕ್ಕಿಗೆಲ್ಲರೂ ಯಾನ್ ಫ್ರೀ ಉಪ್ಪು ಅಂಚ ಅದು ಕ್ಯಾನ್ಸಲ್ಸ್ ಆತಂಡ ನನ್ನ ನೆಕ್ಸ್ಟ್ ಬುಕ್ ಪಂಡ ಡಿಸೆಂಬರ್ 12ಗ್ ಬಂಡಿ ಓಡು ಪಂಡ ನಮ್ಮ ಉಪ್ಪಳದ ನೆಕ್ಸ್ಟ್ ಅಂಚಿ. ನಯನ ಎಂಚೋಲ್ಲರ್ ನಯನ ಪೂಜಾರಿ ಅಕ್ಕ ಏನು ಹುಷಾರುಲ್ಲ ಇರೆಂಚೋಲ್ಲರ್. ಕರ್ಬು ಇತ್ತಿನ ಖಾಲಿ ಅಂಡೆ. ರಂಜಿತ್ ಕುಡ್ಲಾ ವ್ಲಾಗ್ಸ್ ನನಾತಿ ಹೆಡ್ಡೆ ವಿಚಾರಲಿನ ಚಾನಲ್ ಕನಲ್ಲಿ 1 lakh ಸಬ್ಸ್ಕ್ರೈಬರ್ಸ್ ಆವ್. ಥ್ಯಾಂಕ್ ಯು ಸೋ ಮಚ್. ಹರ್ಷಿತಾ ಪೂಜಾರಿ ಸಾರಿ ಪೊರ್ಲು ತೋಜುಂದಿರೆಗ್ ಥ್ಯಾಂಕ್ ಯು. ಆಸ್ಮಾ ಬೆಳಪು ಕೋಸ್ಟಲ್ ತುಳುನಾಡು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಯಾ ಶೋರ್. ವೀನಾ ನಿಶಾ ಡಿಸೋಜಾ ಹಾಯ್. ಪುಷ್ಪ ಹಾಯ್. ನಯನಾ ಪೂಜಾರಿ ತೊಕ್ಕೊಟ್ಟು ಬನ್ನಗ ವರ ಇಲ್ಲಕ್ ಬಲೆ ಆವಿಸಿಸಿ ಶೋರ್. ಕ್ಯೂಟ್ ಕ್ರಾಫ್ಟ್ ಪೂಬಿ ಎಂಕ್ಲೆನ ಅಲ್ಪಲ ಏರೋಪ್ಲೇನ್ ಪೋಂಡಿಯೇ ಇರ್ನ ಇಲ್ಲೋಲಿ
ಹರ್ಷಿತಾ ಪೂಜಾರಿ ಇದನ್ನ ಪೂರ ಬ್ಲಾಗ್ ತೂಪೆಕ್ಕ ಥ್ಯಾಂಕ್ ಯು ಇಂಚಿನ ಸಪೋರ್ಟ್ ಮಂತೊಂದು ಇಬ್ಬಲೇ ನಮ್ಮ ಸಬ್ಸ್ಕ್ರೈಬರ್ಸ್ ಜಾಸ್ತಿ ಅವನ್ ಪೋಡ್ ಪಂದೆ ನಾಸಲ ಪಂಡ 10,000 ಆಗಸ್ಟ್ ಜುಲೈ ದಾನ ಆತುಂಡು ಬಟ್ ಮುರಣೆ 11,000 ಆಯ್ತು ನಮ್ಮ ಸಬ್ಸ್ಕ್ರೈಬರ್ಸ್ ನಾನಾತ್ ಜಾಸ್ತಿ ಆವಡ್ ಪಂದೆ ಕ್ಲಾಸ್ ಉಂಡು ನಿಕ್ಲ ಕೈ ಟುಪ್ಪುನು ನಿಕ್ಲ ಸಪೋರ್ಟ್ ಮಂತ್ರ ಯಾಲ ಬುಲೆಪೆ ಆತೆ ನಿಕ್ಲ ಸಪೋರ್ಟ್ ಇಡ್ದಾದೆ ಯಾನ್ ಅಭಿಮತ ಚಾನಲ್ಗೂ ಪೋದು ಎನ್ನ ಒಂಜಿ ಪಾಡ್ಕಾಸ್ಟ್ ಅಲ್ಪ ಆಯ್ನಿ ಎನ್ನ ಎಂಕೊಂಚ ಆಸೆ ಇತ್ತನೆ ಎನ್ನ ಲೈಫ್ ಎನ್ನ ಟಿವಿಡ್ ಮಾತ್ರ ತೂಪದ ನಮ್ಮ ನಾರ್ಮಲ್ ಅದು ಅಕಡೆ ಮಾತ್ರ ಪಿಕ್ಚರ್ ತಗೊಂಡು ಮಾತ್ರ ಕ್ವಶನ್ಸ್ ಕೇನುಡಿ ಚೈಲ್ಡ್ಹುಡ್ ಪನ್ಲೆ ಇರಗ್ ಫೇವ್ರೇಟ್ ತಿಂಡ್ರೆ ಹೋವು ಅಪ್ಪ ಕ್ವಶನ್ಸ್ ಕೇಂಡು ಮಾತ್ರ ಅಪ್ಪ ಗ್ಯಾನ್ ಇರುತ್ತೆ ಎನ್ನ ಲೈಫ್ ಇಂಚಾತು ಅಪ್ಪ ಎನ್ನ ಲೈಫ್ ಏಪ ಇಂಚರಿ ಅಂದಾದ ಇಂಚ ಮನ್ಪ ಸೆಲೆಬ್ರಿಟಿ ಲಾಗದ ಅದು ಇಪ್ಪುನ್ ಪಂದೆ ಎನ್ನೊಂತೇನು ಅಣ್ಣ ಮುರಣೆ ಅವು ಆಯ್ಬೋಕೇನ ಇಂಟರ್ವ್ಯೂ ಆಯ್ಬೋಕ ಮಸ್ತ್ ಖುಷಿ ಆಗುಂಡು ಅವು ಪಾಸಿಬಲ್ ಆಯ್ನೆ ನಿಕ್ಲೆಡ್ದ ಅವರ ಹರ್ಷಿತಾ ಚಾ ಅಂಡೆ ಚಾ ಪರ್ಪುಜ ನಿರ್ನಾಂಡೆ ದೀಪಕ್ ಶೆಟ್ಟಿಕರ್ ಹಾಯ್ ಆಸ್ಮಾ ಬೆಳಪು ನೀವು ವಿಡಿಯೋಸ್ ಎಲ್ಲ ಬಂದು ನನ್ನ ಮಗಳು ನೋಡ್ತಾಳೆ ಫ್ರೀ ಇರುವಾಗ ಹೌದಾ ನೋಡ್ತಾ ಇರಿ ನೆಕ್ಸ್ಟ್ ಹಾರರ್ ಸ್ಟೋರೀಸ್ ಹಾಕ್ಬೇಕಂತ ಇದ್ದೇನೆ ನಾನು ಗೊತ್ತಿಲ್ಲ ಯಾವಾಗ ಫ್ರೀ ಸಿಗುತ್ತೆ ಅಂತ ಸ್ಟೋರೀಸ್ ಎಲ್ಲ ಖಾಲಿ ಆಗಿದೆ ಕಟ್ಟುಕತೆಯನ್ನ ಹೇಳಿ ಸುಮ್ಮನೆ ಯಾಕೆ ಹೇಳುದಂತ ಆಗ್ತದೆ ನನಗೆ ನಿಜವಾಗಿ ಆದಂಥ ಸ್ಟೋರಿಗಳನ್ನೆಲ್ಲ ಹೇಳಿದರೆ ಅದರಲ್ಲಿ ಯಾವುದಾದ್ರು ಒಂದು ಅಂತ ಹೇಳುದು ಇನ್ಫಾರ್ಮೇಶನ್ ಇರ್ತದೆ ಜನಗಳಿಗೆ ನೋಡುವಾಗ ಒಂದು ಇನ್ಫಾರ್ಮೇಶನ್ ಸಿಗ್ತದೆ ಆ ಥರ ವಿಡಿಯೋದು ಹೆಲ್ಪ್ ಆಗ್ತದೆ ಅಲ್ವಾ ಅದಕ್ಕೋಸ್ಕರ ಟ್ರೈ ಮಾಡ್ತಾ ಇದ್ದೇನೆ ಹೀಗೆ ಸಪೋರ್ಟ್ ಮಾಡಿ ಅಷ್ಟೇ ಕಟೀಲ್ ಬನ್ನಗ ಪನಿ ಯಾನು ಆಯ್ಸ್ ಕಟೀಲಿಗೆ ಸೆಪ್ಟೆಂಬರ್ 14 ಬರೋದಿಲ್ಲ ಏನ ಬಡ್ಡೆ ದಾನಿ ಬರೋಡು ಪನಿಂದ ಅಲ್ಪ ನನ್ನ ಕುಟುಂಬದಲ್ಲಿ ಇಪ್ಪುನು ಉಳ್ಳಂಜೇಡು ದಿವ್ಯಾ ಅವೇ ಕಟೀಲ್ ಬರೋದಿಲ್ಲ 14 ನೆಕ್ಸ್ಟ್ ಸೋಮವಾರ ಕುತ್ತಾರು ಓ ಇರು ಕುತ್ತಾರ್ದಾರ ಅವೇ 24 ಏರೋಪ್ಲೇನ್ ದಯಪಣ್ಣ ಮುಲ್ಪಲ ಏರೋಪ್ಲೇನ್ ಪೋಂಡಿ ಯಾಲ್ನ ಕುತ್ತಾರ್ದಾಲೆ ಐತಿ ಕುತ್ತಾರಡು ಓಲಿ ಪುಷ್ಪ ಎಂಚುಲ್ಲರು ಹುಷಾರುಲ್ಲ ಇರು ಮನೋಜ್ ಜಿ ನಮಸ್ತೆ ಹರ್ಷಿತಾ ಈ ರೇಪಲ ಇಂಚನೆ ಖುಷಿ ಟಿಪ್ಪು ಲೆಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಬೊಕ್ಕ ಪಾತಿರ್ಲಿ ಎಂಚ ಉಳ್ಳರು ಯಾನ್ ಹುಷಾರುಳ್ಳ ಮಾಣಿಗೆ ಅಪ್ಪ ಬರ್ಪರ್ ಮಾಣಿಗೆ 15 15 ಮಾಣಿಗೆ ಬರೋದಿಲ್ಲ ಮಾಣಿ ವಿ ಆರ್ ಕಮಿಂಗ್